ಮಾತರಿಗಳ ಸೊಲ್ಮೆಲು ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು. ಇನಿ ಯಾನು ಕೂಡ ಮಿನಿ ವ್ಲಾಗ್ ದೊಟ್ಟಿಗೆ ಬೈದೆ ಅವು ಏನಂದು ಪಂಡಡ ಚೆಲರ್ಗೆ ಬೈದ ಎನ್ನ ಆಂಟಿನಿ ಇಲ್ಲಾಗ ಶೋಭಾ ಆಂಟಿನಿ ಇಲ್ಲಾಗ ಒಂಜಾದ ಕುಕಿಂಗ್ ರೆಸಿಪಿ ಎಲ್ಲ ಮಲ್ತಿರ್ತಾರೆ ಆ ಆಂಟಿ ಅಗನ ಇಲ್ಲದಲ್ಲ ಒಂಜಿ ಪ್ರಕೃತಿದ ಒಂಜಿ ವಿಡಿಯೋ ಮಲ್ಪ್ಲೆ ಅಂದ್ ಸುಮಾರು ಜನ ಕಮೆಂಟ್ಸ್ ಮಾಡಿರ್ತಾರೆ ಅಂಚಾದ ತೂವಲಿ ನಿಗಲು ಸುತ್ತಲ ತುದೆ ಮಿಡ್ಲಿಡ್ ಬ್ರಿಡ್ಜ್ ಅಂಚಿಡ್ ನಮಕ್ ಗಾಡಿ ಬೋಪಿನ ಬ್ರಿಡ್ಜ್ ಉಂಡು ಈ ಮೇಕ್ ರೈಲ್ವೆ ಟ್ರ್ಯಾಕ್ ಉಂಡು ಎಂಕುಲ್ ಬೈದಿನಿ ರೈಲ್ವೆ ಟ್ರ್ಯಾಕ್ ಎಂಕುಲ್ ಆಂಟಿನಿಲ್ಲ ಬತ್ತಾಡಿ ಈ ಒಂಜಿ ರೈಲ್ವೆ ಟ್ರ್ಯಾಕ್ ಬರ್ಪಿನ ಹೇಳಿ ಮಿಸ್ಸೇ ಮಲ್ಪುಜ ನಿಕ್ಕಲ್ಲ ಜೋಕುಲೆ ಲೆತ್ತೊಂದು ಬರೋಲಿ ಆಂಡ ಜೋಕುಲೊಟ್ಟಿಗೂ ಮಲ್ಲಗಲು ಉಪ್ಪೊಡೆ ಈ ಒಂಜಿ ಜಾಗಕ್ಕೆ ಬಂದಾಗ ಬಾರಿ ಖುಷಿ ಆಪುಂಡು ಇತ್ತ ಚೂಚೂರು ಬರ್ಸಲ ಬರೋದುಂಡು ಎಡ್ಡೆ ಪ್ರಕೃತಿದ ನಡು ಎಂಕುಲ್ ಎಂಜಾಯ್ ಮಾಡ್ತಂದಿಲ್ಲ ಟ್ರೈನ್ ಬಂದ ಮುಟ್ಟ ಎಂಕುಲ್ ವೆಯ್ಟ್ ಮಾಡ್ತಂದಿಲ್ಲ ಟ್ರೈನ್ ಬರ್ಪಿನ ಎಂತುಕ್ಕ ಎಸ್ ಇದೆ ಟ್ರೈನ್ ಬತ್ತಂಡು 10 ಮಿನಿಟ್ ಒಂಜಿ ಟ್ರೈನ್ ಬರ್ಪುಂಡೆ ಕೂಲೆ ಟ್ರೈನ್ ಕೈ ತಳ್ಳುದು ಬಾರಿ ಖುಷಿ ಅಂಡ್ ಕಿನ್ನೀರ್ ದಿಂಚಿಲ್ಲ ಟ್ರೈನ್ ಪಂಡ ಬಾರಿ ಖುಷಿ ಹೆಂಗ್ ಸೊ ನಿಕುಲ ಟ್ರೈನ್ ಅಂತ ಯಾರು ಬಾಯ್ ಬಾಯ್.